ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 25/20 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಗುಲೆ ಪಾವನೆಯರೆ ಒಂಜಿ ಉಪಾಯ ಮಾತ್ರ ಉಂಡು. ಬಾಬನ ನೆನಪು. ನೆನಪುದ ಪರಿಶ್ರಮನೆ ಅಂತ್ಯೊಡು ಕೆಲಸಕ್ಕೆ ಬರ್ಕೊಂಡು. ಪ್ರಶ್ನೆ: ಸಂಗಮಡು ಆ ತಿಲಕನು ದೀವನದಿಂದ ಸ್ವರ್ಗದ ರಾಜ್ಯಭಾಗ್ಯದ ತಿಲಕ ಪ್ರಾಪ್ತಿಯಾಗೊಂಡು. ಉತ್ತರ: ಸಂಗಮಡು ಇಂದು ಈ ತಿಲಕನು ದಿಲೆ ಎನ್ ಆತ್ಮ ಬಿಂದು ಅದುಲ್ಲೆ ಎನ್ ಶರೀರತ್ತು ಆಂತರ್ಯಡು ಇಂದು ಇಪ್ಪುಡು ಎನ್ ಆತ್ಮ ಅದುಲ್ಲೆ ಎಂಕುಲು ಬಾಬರ್ದು ಆಸ್ತಿನು ಪಡೆಯುಡಾಪುಂಡು. ಬಾಬಲ ಬಿಂದು ಅದುಲ್ಲೇರು ಎಂಕುಲ ಬಿಂದು ಅದುಲ್ಲ. ಈ ತಿಲಕರದು ಸ್ವರ್ಗದ ರಾಜ್ಯ ಭಾಗ್ಯದ ತಿಲಕ ಪ್ರಾಪ್ತಿಯಾಪುಂಡು. ಬಾಬಾ ಮನ್ಪೇರು ಎನ್ ಗ್ಯಾರಂಟಿ ಕೊರ್ಪೆ ನಿಗುಲು ನೆನಪು ಮಲ್ಪಲೆ ಅಪಗ ಅರ್ಧ ಕಲ್ಪಗಾದು ಬುಲಿಪು ನೆರೆದು ಮುಕ್ತಾದ ಬಿಡ್ಪಾರು. ಓಂ ಶಾಂತಿ. ಈ ನಶೆಪ್ಪುಂಡು ಎನ್ ಆತ್ಮ ಬಾಬನ ಅವಶ್ಯವಾದ ನೆನಪು ಮಲ್ಪೆ ಅಪಗನೆ ಪಾವನೆಯರೆ ಸಾಧ್ಯ. ಇಂದು ಈ ಪರಿಶ್ರಮ ಉಂಡು. ಅವು ಜೋಕುಲು ನಾವು ಕೈತಲು ಮುಟ್ಟುನ್ನೆ ಹಂಚಿ ಮಾಯೆ ಮಸ್ತು ತೊಂದರೆ ಕೊರ್ಪುಂಡು. ಒರಿ ಬಾಬನ ಮರಪದ ಬೇತೆಗಳ ನೆನಪೆ ಬರ್ಪುಂಡು. ಬಾಬಾ ಅತ್ತಂಡ ಪ್ರಿಯತಮನ ನೆನಪುಗಳು ಮಲ್ಪುಜೇರು. ಎಂಚಿನ ಪ್ರಿಯತಮನ ಕಡೆಪಕ್ಷ ಎನ್ಮ ಗಂಟೆ ಅಂಡಲ ನೆನಪು ಮಲ್ಪನ ಸರ್ವಿಸ್ ಮಲ್ಪೋಡು. ಪಣ ಪ್ರಿಯತಮಗ ನೆನಪು ಮಲ್ತದು ಸಹಾಯ ಮಲ್ಪೋಡು. ಅತ್ತಂಡ ಜೋಕುಲು ಬಾಬನ ನೆನಪು ಮಲ್ಪಡಾಪುಂಡು. ಇಂದು ಮಸ್ತ್ ಮಲ್ಲ ಪರಿಶ್ರಮ ಆದುಂಡು. ಗೀತೆಡ್ಲ ಸಹ ಮನ್ಮನಾಭ ಉಂಡು. ಬಾಬನ ನೆನಪು ಮಲ್ಪುತ್ತಂದೆ ಉಪ್ಪುಲೆ ಕುಲ್ಲೊಂದು ಉಂತೊಂದು ಬಲ್ತೊಂದು ತಿರುಗೊಂದು ಒರಿ ಬಾಬನ ನೆನಪು ಮಲ್ಪುಡು. ಬೇತೆ ಊಲ ಇಚ್ಚಿ ಅಂತ್ಯಡು ಈ ನೆನಪಿ ಕೆಲಸಕ್ಕೆ ಬರ್ಪಡು. ನಿಕ್ಲೆನ ಆತ್ಮ ಅಶರೀರಿ ಪಂದ ತಿರುವನ್ಲೆ ಈ ತೆಂಕಲು ಮಾತೆಲ್ಲ ಇಲ್ಲಗ ಪಿರ ತಿರ್ಕೊರಾಪುಂಡು. ಇಂದೆತ್ತ ಮಸ್ತ್ ಪರಿಶ್ರಮ ಮಲ್ಪಡಾಪುಂಡು. ಬುಲ್ಪುಗು ಮೀದು 5 ಬೊಕ್ಕ ಮೇಲ್ಚಾವನಿಡು ಕ್ಲಾಸ್ಟಾಲ್ದು ಏಕಾಂತೊಡು ಕುಲ್ದು ಏತು ಏಕಾಂತೊಡುಪ್ಪರೋ ಆತ ಎಡ್ಡೆ ಅದಪ್ಪುಂಡು. ಸದಾ ಇಂದು ವಿಚಾರ ಮಲ್ಪುಲೆ. ಎಂಗಳು ಬಾಬನ ನೆನಪು ಮಲ್ಪಡು. ಬಾಬರ್ದ ಆಸ್ತಿನ ಪಡೆಯದಾಪುಂಡು. ಈ ಪರಿಶ್ರಮ ಪ್ರತಿ 5,000 ವರ್ಷದ ಬೊಕ್ಕ ಮಲ್ಪಡಾಪುಂಡು. ಸತ್ಯಯುಗ, ತ್ರೇತ, ದ್ವಾಪರ, ಕಲಿಯುಗ ಒಲ್ಪಲ ಸಹ ನಿಕಲು ಪರಿಶ್ರಮ ಮಲ್ಪಡ್ದೆಚ್ಚು. ಈ ಸಂಗಮಗಡೆ ಏನನ್ನು ನೆನಪು ಮಲ್ಪಲೆ ಬಂದ ನಿಕ್ಲಿಗೆ ಬಾಬಾ ದೇವಿಪೈರು. ಈ ವೇಳೆಡೆ ನಾನು ನೆನಪು ಮಲ್ಪಲೆ ಬಾಬಾ ಸಂಗಮಡೆ ಬರ್ಪೇರು. ಬಕೋವೆ ಸಮಯಡ್ ಬರ್ಪುಜೇರು ನಿಕುಲ್ಲ ಸಹ ನಂಬರ್ ವಾರ ಪುರುಷಾರ್ಥದ ಅನುಸಾರ ತೆರೆಯೊಂದಾರು. ಜೋಕುಲು ಬಾಬನ ಮರೆತು ಕೊಡ್ಪೇರು. ಐನರ್ದವರನೆ ಮಸ್ತ್ ಮೋಸ ಹೋಗ್ಪೇರು. ರಾವಣೆ ಮಸ್ತ್ ಮೋಸಗಾರ ಆದುಲ್ಲೆ ಬೇ ಅರ್ಧ ಕಲ್ಪದ ಶತ್ರು ಆದುಲ್ಲೆ. ಐನರ್ದವರ ಬೊಲ್ಪುಗಲಕದ ವಿಚಾರ ಸಾಗರ ಮಂತರ ಮಲ್ಪೆ ಚಾರ್ಟ್ ದಿಲೆ. ಬಾಬನ ಏತು ಸಮಯ ನೆನಪು ಅಂತಿದೆ. ಪಾಪ ಏತು ಬುರ್ದು ಬೋತುಂಡು. ನೆನಪದ ಮಿತ್ತೆ ಮಾತಲ ಆಧಾರಿತವಾದಂಡು. ಜೋಕುಲು ಪೂರ್ಣ ಆಸ್ತಿನ ಪಡೆಯರೆ ಪ್ರಯತ್ನ ಮಲ್ತದು ಮಲ್ಪಲೆ ನರರ್ದು ನಾರಾಯಣ ಆಡಾಪುಂಡು. ಇಂದು ಸತ್ಯವೈನ ಸತ್ಯನಾರಾಯಣನ ಕಥೆಯಾದುಂಡು. ಭಕ್ತರು ಪುಣ್ಯಮೆದ ದಿನ ಸತ್ಯನಾರಾಯಣನ ಕಥೆಯನ್ನು ಬನ್ಪೇರು. ಈತ ನಿಕ್ಲು 14 ಕಲ ಸಂಪೂರ್ಣ ಆವಡು ಬಂದು ನಿಕ್ಲೆ ತೇರಿದನು. ಇನ್ನು ಸತ್ಯಬಾಬನು ನೆನಪು ಮಲ್ಪನಿರ್ದವರ ಹಾಕೊಂಡು ಶ್ರೀಮಂತ ನೋಡಿ ಬಾಬನ ಕೊಡ್ಪೇರು. ಗೃಹಸ್ಥಡುಪ್ಪಲೆ ಮಾತ ವ್ಯವಹಾರಗಳ ಮಲ್ಪಲೆ ಕೇವಲ ಬಾಬನ ನೆನಪು ಮಲ್ಪಡತ್ತೆ. ನೆನಪೆ ಮಲ್ಪುಜಿ ಬಂದಿತ್ತಂಡ ಒಲ್ಪಾಂಡಲ ಒಂಜಿ ಕಡೆ ರಾವಣರ್ದು ಮೋಸ ಬಪ್ಪರು. ಮೂಲ ಪಾತೆರ ನೆನಪು ಮಲ್ಪನಾದುಂಡು. ಶಿವಬಾಬನು ನೆನಪು ಮಲ್ಪಡಾಪುಂಡು. ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ಮರೆತದು ನಿಗ್ಲನ ಆತ್ಮ ಅಂದು ನಿಶ್ಚಯ ಮಲ್ತೊಂದು ಬಾಬನ ನೆನಪು ಮಲ್ಪಲೆ ಬಂದು ಪದೇ ಪದೇ ತಿರುಪವರು. ಇಜ್ಜಂದಿತ್ತನ ಅಂತ್ಯಡು ಮಸ್ತ್ ಪಶ್ಚಾತ್ತಾಪ ಪಡಪರು. ಮಸ್ತ್ ಮೋಸ ಹೋಗರು. ಕೆಲವರಿಗೆ ಈತ ಜೋರಾದ ಪೆಟ್ಟು ಬರುಂಡು. ಮಾಯೆ ಒಂಜೇ ಸಾರಿಗೆ ಕಪ್ಪು ಮೋನೆ ಮಲ್ತು ಬಿಡ್ಕೊಂಡು ಬಾಬಾ ಪುರಲಾದ ಮಲ್ಪೆರೆ ವೈದ್ಯರು. ಈ ಸಮಯಡು ಒರಿ ಬುರಿ ಕಪ್ಪು ಮೋನೆ ಆದ ಮಲ್ಪೇರು. ಪೊರ್ಲಾದ ಒರಿ ಬಾಬನೆ ಮಲ್ಪೇರು. ಮೇರ ನೆನೆಪುರದೆ ಪೊರ್ಲುದ ಪಂಡ ಸ್ವರ್ಗದ ಮಾಲಿಕಾಪರು. ಇನ್ನು ಪತಿತ ಪ್ರಪಂಚ ಆದುಂಡು. ಬಾಬಾ ಪತಿತಿರನ ಭಾವನ ಮಲ್ಪೆರೆಗಾದೆ ಬರ್ಪೇರು.
ಬಾಕಿ ನಿಖಲ್ನ ಹೂವಿಯ ವ್ಯಾಪಾರ ವ್ಯವಹಾರ ಇಂಚಿನ ಜೊತೆ ಭಾವನ ಸಂಬಂಧ ಇಚ್ಚಿ ಶರೀರ ನಿರ್ವಹಣೆಗಾದ ನಿಖಲು ಇಂಚಿನ ಮಲ್ಪಡಾದುಂಡು ಐನು ಮಲ್ಪುಲೆ ಆನ ಕೇವಲ ಮನ್ಮನಾಭಾವಲೆ ಬಂದು ಬಾಬಾ ತಿಳಿಪೇರು ನಿಖಲು ಪಾವನ ಪ್ರಪಂಚದ ಮಾಲೀಕಾಪನವು ಎಂಚ ಮಲ್ಪನೇನು ಬಾಬಾ ತಿಳಿಪೇರು ಕೇವಲ ಏನನ್ನು ನೆನಪು ಮಲ್ಪಲೆ ಬೊಕ್ಕ ಹೂವಿ ಉಪಾಯ ಪಾವನ ಆಯರಗಾದ ಇಚ್ಚಿ ಬಾಬನ ನೆನಪದ ವಿನಃ ದಾನ ಪುಣ್ಯ ಈತೆ ಪುರುಷಾರ್ಥ ಮಲ್ತಂಡಲ ಸೂತ್ತ ಮಿತ್ತು ನಡತಂಡಲ ಓವಿ ಕೆಲಸಕ್ಕೆ ಹೊರಪುಚಿ ಇದು ಮಸ್ತ್ ಸಹಜ ಆತಂಡು ಐನರ್ದವರಿಂದ ಸಹಜ ಯೋಗ ಆತಂಡು ನಿಖಲು ಕೇನೋಲ್ಲಿ ಮಧುರ ಬಾಬನ ಇಡೀ ದಿನೊಟ್ಟು ಏತು ನೆನಪು ಮಾಡ್ತದೆ ಅಪ್ಪ ನಿದ್ರೆಡು ಹೂವಿ ಪಾಪ ಆಪುಚ್ಚಿ ಅಶರೀರಿಯಾದ ಬಿಡ್ಪಾರು ಬಾಕಿ ದಿನಕ್ಲಿಟ್ಟು ಮಸ್ತ್ ಪಾಪ ಕರ್ಮ ಆಪಂಡು ಪರತ್ ಪಾಪ ಕರ್ಮಲು ಮಸ್ತುಂಡು ಐನೂರವರ ನೆನಪದ ಪರಿಶ್ರಮ ಮಲ್ಪಡು ಮುಲ್ಪ ಬರ್ಪರಂದಿತ್ತಂಡ ಪರಿಶ್ರಮ ಮಲ್ಪಡೆ ಹಾಕೊಂಡು ಇದೈದ ವ್ಯರ್ಥ ಸಂಕಲ್ಪವನ್ನು ತೆತ್ತುಬಿಡ್ಲಿ ಇಜ್ಜಂದೆತ್ತಂಡ ವಾಯುಮಂಡಲ ಮಸ್ತ್ ಹಾಳಾದ ಬಿಡ್ಕೊಂಡು ಇಲ್ಲ ತೋಟ ಕಂಡ ವಿಚಾರ ಅಂತೂ ನಡ್ತೊಂದೇ ಇಪ್ಪುಂಡು ಕೆಲವೊಂದ್ಸರಿ ಜೋಕುಲ ನೆನಪು ಬರ್ಕೊಂಡು ಕೆಲವೊಂದ್ಸರಿ ಗುರುಕುಲ ನೆನಪು ಬರ್ಕೊಂಡು ಸಂಕಲ್ಪಗಳು ನಡತೊಂದಿತ್ತಂಡ ವಾಯುಮಂಡಲ ಹಾಲು ಮಲ್ತು ಬಿಡ್ಕೊಂಡು ಪುರುಷಾರ್ಥ ಮಲ್ಪಂದ ಎಪ್ಪು ನಕಲು ಮಸ್ತ್ ವಿಜ್ಞಾನ ಪಾಡ್ವೇರು ಇದು ಮಸ್ತ್ ಸೂಕ್ಷ್ಮದ ಪಾತ್ರ ಆತಂದು ಇದೇ ನಿಕ್ಲಿತ್ತ ತೆರಿಯಂದರು 5 ಬೊಕ್ಕ ಏಪಲ ತೆರಿವಿಸರು ಬಾಬಾ ಇತ್ತೆ ಆಸ್ತಿ ಕೊರ್ಪೇರು 5 ಬೊಕ್ಕ ಅರ್ಧ ಕಲ್ಪಗು ನಿಶ್ಚಿಂತ ಆದುಪ್ಪಾರು ಲೌಕಿಕ ಬಾಬನ ವಿಚಾರಗಳು ಬೊಕ್ಕ ಬೇಹದ್ದದ ಬಾಬನ ವಿಚಾರಗಳು ಅಂತರ ಆತಂದು ಬಾಬಾ ಪನ್ಪೇರು ಭಕ್ತಿ ಮಾರ್ಗೋಡು ಎಂಕ್ ಮಸ್ತ್ ವಿಚಾರಗಳು ಉಪ್ಪುಂಡು ಭಕ್ತರು ಗಳಿಗೆ ಎತೊಂಜಿ ನೆನಪು ಮಲ್ಪವರು ಸತ್ಯಗೊಟ್ಟು ಏರ್ಲ ನೆನಪು ಮಲ್ಪುಚಿರು ಯಾನ್ನೆಗಳಿಗೆ ಇತೊಂಜಿ ಸುಖ ಕೊಡ್ತಾರೆ ಅಲ್ಪನಿಕಲು ನೆನಪು ಮಲ್ಪನ ಅವಶ್ಯಕತೆ ನೆನಪುಜಿ ದೇಪಂಡ ಎಂಕಲ್ನ ಜೋಕ್ಲು ಶಾಂತಿಧಾಮ ಸುಖಧಾಮಡು ಕುಲ್ದುಪ್ಪಿರು ಬೇತೆ ಹೂವಿ ಮನುಷ್ಯರಿಂದ ತೆರಿಪೇರ ಸಾಧ್ಯ ಚಿಂಚಿನ ಬಾಬಡ ನಿಶ್ಚಯ ಬುದ್ಧಿದ ಕುಲಾಪನಟ್ಟೆ ಮಾಯ ವಿಜ್ಞಾನ ಪಾಡುಂಡು ಕೇವಲ ಏನ ನೆನಪು ಮಲ್ಪನಿರ್ದವರ ನಿಕ್ಲೆಡ ಸೇಳ್ದುಪ್ಪನ ಬೊಳ್ಳಿ ತಾಮ್ರ ಲೋಹ ಎಂದು ಬುರ್ದು ಬಂಗಾರ ತೆಗೆಗೊಡ್ದು ಬೊಳ್ಳಿ ತೆಗೆಕೊಟ್ಟು ಬತ್ತದು ಬೊಕ್ಕ ರಡ್ಡು ಕಲೆ ಕಡಿಮೆ ಆಪನು ಈ ಪಾತಿರನು ನಿಗುಲೆ ತಿಕ್ಕೇನುವರು ತೆರಿಯುವನವರು ಈರು ಸತ್ಯ ಬ್ರಾಹ್ಮಣ ಆದುಲ್ಲಿರೋ ಆಕಲ ಬುದ್ಧಿಡೆ ಎಡ್ಡೆ ಕುಲ್ಲುಂಡು ಇಜ್ಜಂದೆತ್ತಂಡ ಇಜ್ಜಿ ನೆನಪು ಒಂದು ನಡೆ ಇಚ್ಚಿ ಮಾತೆತ್ತಲ ಆಧಾರ ಬಾಬನ ನೆನಪು ಮಲ್ಪನೆಟ್ಟೆ ಉಂಟು ಕುಡ ಏನಾನು ನೆನಪು ಮಲ್ಪಲೆ ಬಂದು ಚೋಕ್ಲಿಗೆ ತೆರಿಪೋರು ಬ್ರಹ್ಮ ಬಾಬಲ ಪನ್ಪೇರು ಶಿವಬಾಬನ ನೆನಪು ಮಲ್ಪಲೆ ನಿಖಲ್ನ ಅಪ್ಪಾಯಿನ ಏನಾನು ನೆನಪು ಮಲ್ಪಲೆ ಬಂದು ಬಾಬ ತೆರಿಪೋರು ಆತ್ಮಲೆಗೆ ಜೋಕ್ಲು ಬಂದು ಕನ್ನಡಾಕೊಂಡು ಆ ನಿರಾಕಾರ ಪರಮಾತ್ಮೆ ಆತ್ಮಲಿಗೆ ಪನ್ಪೇರು ಮೂಲ ಪಾತ್ರಣೆಂದು ಅದೊಂದು ಸುರುಸುರುಕು ಏರೆ ಬತ್ತುಂಡ ಅಕಲಿಗೆ ಬಾಬನ ನೆನಪು ಮಲ್ಪಲೆ ಬಂದು ಪನ್ಲೆ ಬೊಕ್ಕೊಯ್ಲ ಒತ್ತು ಕೊರದು ಪನುಚ್ಚಿ ಕೇವಲ ನಿಖಲು ಆತ್ಮ ಅಂದು ತೆರೆದು ಬಾಬನ ನೆನಪು ಮಲ್ಪಲೆ ನೇನೆ ಉಲೈಗ್ ಪಣ್ಣದುಪ್ಪೋಡು ಎಂಗ್ಲ ಆತ್ಮ ಬಂದು ತುಳಸಿದಾಸೆ ಪನ್ಪೇರು ಗಂಧನು ತೆಯ್ದು ತಿಲಕ ಬಂದ ಹೂವಿ ಸ್ಥೂಲ ವಸ್ತು ಹತ್ತು ವಾಸ್ತವಡು ತಿಲಕ ಈ ಸಮಯದ ನೆನಪಾರ್ತಾದುಂಡು ನಿಖಲು ನೆನಪು ಮಲ್ಪರಂದಿತ್ತನ್ನ ರಾಜ್ಯ ಭಾಗ್ಯದ ತಿಲಕವನ್ನು ಕೊಡ್ಪೇರು ನಿಖಲಿಗೆ ರಾಜ್ಯ ಭಾಗ್ಯದ ತಿಲಕಲ ತಿಕ್ಕೊಂಡು ರಡ್ಡು ಕಿರೀಟಲ ತಿಕ್ಕೊಂಡು ರಾಜ್ಯ ಭಾಗ್ಯದ ತಿಲಕಲ ತಿಕ್ಕೊಂಡು ಪಂಡ ಸ್ವರ್ಗದ ಮಹಾರಾಜ ಮಹಾರಾಣಿ ಅಪ್ಪರು ಪಾಪ ಏತು ಸಹಜವಾದ ತಿರುಪೇರು ಬಾಬನ ನೆನಪು ಮಲ್ಪಲೆ ಏನಾತ್ಮ ಶರೀರ ತೆಂಕ್ಲು ಬಾಬರ ದಾಸ್ತಿನ ಪಡೆಯುಡಾಪುಂಡು ಎಂಗ್ಲ ಆತ್ಮ ಬಿಂದುನ ತರಹ ಉಲ್ಲ ಬಾಬಲ ಬಿಂದು ಅದ್ರಲ್ಲಿರು ಬಂದು ಎಗ್ಲು ತಿಳಿಯಂದರು ಬಾಬಾ ಜ್ಞಾನದ ಸಾಗರ ಸುಖದ ಸಾಗರ ಅದ್ರಲ್ಲಿರು ಆರೆಂಕ್ಲಿಗೆ ವರದಾನ ಕೊರ್ಪೇರು ಪೆನ್ನ ಬರಿಟ್ಟು ಬತ್ತದ ಕುಲ್ವೇರು ಗುರುಕುಲು ತಮ್ಮ ಶಿಷ್ಯರನ್ನು ಬರಿಟ್ಟು ಕುಲ್ಲ ಒಂದು ಓದವೇರು ಶಿವಬಾಬಾ ಸಹ ಬರಿಟಿ ಕುಂತಿರು ನಿಖಲು ಆತ್ಮ ಬಂದು ತೀರಿತೆ ನಾನು ನೆನಪು ಮಲ್ಪಲೆ ಸತ್ಯಗೊಟ್ಟು ನಿಖಲಿನ ಆತ್ಮ ಬಂದು ತೆರಿಯುವರು ಅಂಡ ಬಾಬನು ತೆರಿಯುವನು ಚೇರು ಎಂಗ್ಲ ಆತ್ಮ ಶರೀರನು ಗುಡುಪ ನನಂಜಿ ಶರೀರ ನೋಡು ಡ್ರಾಮಾನುಸಾರ ನಿಖಲ ಪಾತ್ರ ಇಂಚೆನೆ ಉಂಡು ಐನಿರ್ದವರ ಅಲ್ಪ ನಿಖಲ್ ನಾವು ದೀರ್ಘಾಯಸಪ್ಪು ನಿಖಲು ಪವಿತ್ರ ಆದಲ್ಲ ಅಪ್ಪರು ಸತ್ಯಗೊಟ್ಟು ಆಯುಸ್ಸು ಜಾಸ್ತಿ ಹಾಕೊಂಡು ಕಲಿಯುಗೊಟ್ಟು ಪೂಜೆ ಅಲ್ಪ ಯೋಗ್ಯರು ಮುಲ್ಪ ಭೋಗಿಲು ಆದುಳ್ಳೇರು ಪವಿತ್ರ ಆದಪ್ಪ ನಕಲೆ ಯೋಗ್ಯ ಆದುಳ್ಳೇರು ರಾವಣ ರಾಜ್ಯನ ಅಲ್ಪ ಪೂಜಿ ಆಯುಸ್ಸು ಮಸ್ತ್ ಜಾಸ್ತಿ ಇಪ್ಪನು
ಇದಕ್ಕೆ ಕರ್ಮ ಭೋಗ ಬಂದ ಬನಡಾಪನು ಅಲ್ಪ ಕಾಲ ಮೃತ್ಯು ಏಪಲ ಅಪ್ಪುಚಿ ಐದವರ ಬಾಬನು ಗುರುತು ಮತ್ತು ಶ್ರೀಮಂತಲೆಕ ನಡಪಡಾಪನು ஒரு பாவனை ನೆನಪಾಲ್ಪಲೆ ನಿಗ್ಲಿನ ನಿಕ್ಕಲು ಆತ್ಮ ಅಂದ ತಿಳಿಯುವುದು ಎಂಗಳು ಪಿರತಿರುಗುದು ಪೋಡಾಪನು ಈ ಶರೀರನು ಬುಡರಾಪನು ಬಾಕಿ ಸಮಯನು ಸೇವಿಲು ಕೊಡಾಪನು ನಿಗ್ಲಿ ಜೋಕುಲು ಮಸ್ತ್ ಬಡವರಾದುಳ್ಳರು ಐನದವರ ಬಾಬಗ ಮಸ್ತ್ ದಯ ಉಂಡಾದಪ್ಪನು ನಿಗ್ಲು ಬ್ರತ್ತೇರು ಕುಬ್ಜೇರು ಇಂಚಿನಕ್ಲೆಗ್ಲ ಓವಿಯ ಕಷ್ಟನು ಕುರುಪುಚರು ಬ್ರತ್ತೇರಿಗೆ ಕುಬ್ಜೇರು ಬಂದ ಪನಡಾಪನು ಬಾಬನು ನೆನಪು ಮಲ್ಪಲೆ ಬಂದು ಬ್ರದ್ದೇರಿಗೆ ತೆರಿಪೇರು ನಿಗ್ಲು ನೀರಾಂಡಲ ಕೇಣ್ಣಗ ಪಾಠಶಾಲೆಗೆ ಪೋಪೆ ಬಂದು ಬಂದೆ ಮುನ್ಪಂತು ಕೃಷ್ಣನ ಆತ್ಮ 84 ಜನ್ಮನು ಪಡೆದು ಇತ್ತೆ ಪಾಪರದು ಜ್ಞಾನವನ್ನು ಎತ್ತೊಂಡರು ಜೋಕ್ಲು ಪ್ರದರ್ಶನ ಇಂಚಿನಟ್ಟು ಖರ್ಚು ಮಲ್ಪೇರು ಇಂಚಿನಕ್ಲು ಮಸ್ತ್ ಪ್ರಭಾವಿತರ್ಲ ಏಪಲ ಸಹ ಬರೆಪೇರು ಅಂಡ ಅವಶ್ಯವಾದ ಈ ಸಮಯಡು ಬ್ರಹ್ಮನೇಶ್ವರಡು ಬಾಬಾ ಒಯ್ದರು ಹರಿದು ಸ್ವರ್ಗದ ಆಸ್ತಿ ದಿಕ್ಕೊಂಡು ಬಂದು ಏರ್ಲ ಬರೆಪಿಜೇರು ಒರಿಯಗಳ ನಿಶ್ಚಯ ದಿಚ್ಚಿ ಬಂದು ಬಾಬಾ ತೆರಿಪೇರು ಜ್ಞಾನ ಎಡ್ಡೆದುಂಡು ಬಂದು ಪ್ರಭಾವಿತಾಪೇರು ಈ ನೀನು ಸರಿಯಾದ ರೀತಿರು ತುಜ್ಪತಿರು ಅಂಡ ಸ್ವತಃ ಯೋಗಡಿದ್ದು ತಮೋ ಪ್ರಧಾನ ಇರದು ಸತೋ ಪ್ರಧಾನ ಅಪನೇನು ಮಲ್ಪಿಸಿರು ಕೇವಲ ಪರಮಾತ್ಮರದ ಆಸ್ತಿನ ಪಡೆಯರೆ ತಿಳುವಳಿಕೆ ಎಡ್ಡೆದುಂಡು ಬಂದಿರು ಅಂಡ ಸ್ವಯಂ ಅಕುಲೆ ತೆರಿಯೊಂದು ಬಂದು ಪಂಪೇರು ಐನು ಮಲ್ಪಿಸಿರು ಪುರುಷಾರ್ಥನು ಎಂಚಿನಲ್ಲ ಮಲ್ಪಿಸಿರು ಪ್ರಜೆಗಳು ಮಸ್ತು ಜನ ಆಪೇರು ಬಾಕಿ ರಾಜರಾಪನೆಟ್ಟೆ ಪರಿಶ್ರಮ ಉಂಟು ಪ್ರತಿಯೊರ್ಲ ತಮ್ಮ ಹೃದಯಕ್ಕೆ ನಡಪು ಎಂಗ್ಳು ಭಾವನ ನೆನಪುಡು ಏತು ಹರ್ಷಿತ ದುಪ್ಪ ಎಂಗ್ಳು ಎಡ್ದು ಬಕ್ಕ ದೇವತೆಯಪ್ಪ ಈ ರೀತಿ ನಿಕ್ಲೊಟ್ಟಿಗೆ ನಿಕ್ಲು ಏಕಾಂತ ಕುಲ್ದು ಪಾತೆರಡಪ್ಪ ಬಾಬನು ನೆನಪು ಮಲ್ತೊಂದಪ್ಪು ಲೆಪಗ ಅರ್ಧಕಲ್ಪ ದುಃಖನೆ ಪುಚಿ ಬಂದು ಬಾಬಾ ಗ್ಯಾರಂಟಿ ಬರ್ಪೇರು ಈತೆ ಬಾಬಾ ಬತ್ತದ ಎಂಕ್ಲಿನ ರಾವಣನ ಮಾಯದು ಗಲ್ಲಿಗೆ ಪಂಡ ಗೆಂದ ಒಂದೊಲ್ಲೇರು ಈ ರೇತು ಪುರುಷಾರ್ಥ ಮಲ್ಪೆರೋ ಅಕಲಿಗಾದೆ ಮಲ್ಪೇರು ಐದು ಬಕ್ಕ ನಿಕ್ಲು ಹೊಸ ಪ್ರಪಂಚಡು ಬರ್ಪಾರು ಪರತ್ತು ಪ್ರಪಂಚದ ಲೆಕ್ಕಾಚರಣ ಸಮಾಪ್ತಿ ಮಲ್ಪಡಾಪನು ದಯಪಂಡ ನಿಕ್ಲು ತಮೋ ಪ್ರಧಾನ ಇರುತ್ತದೆ ಸತೋ ಪ್ರಧಾನ ಅವಡಾಪನು ಪಾವನೆಯರ ಇತ್ತಿಲ್ಲ ಸಹ ತೆರಿಪವರಿದು ವಿನಾಶದ ಸಮಯ ಆದುಂಡು ಮಹತ್ಯನಲ ವಿನಾಶ ಆವಡೆ ಹಾಕೊಂಡು ಹೊಸ ಪ್ರಪಂಚದ ಸ್ಥಾಪನೆ ಅವಡಾಪನು ಎಂಕುಲಿ ಈ ಮೃತ್ಯು ಲೋಕಡು ಶರೀರನು ಬೂಡಿ ಬಕ್ಕ ಹೊಸ ಪ್ರಪಂಚ ಅಮರ ಲೋಕಡು ಬರ್ಪ ಎಂಗ್ಳು ಓದೊಂದೇ ಹೊಸ ಪ್ರಪಂಚಗಾದ ಭವಿಷ್ಯಗಾದ ಓದ್ಬೇಕು ಇಂಚಿನ ಪಾಠಶಾಲೆ ಒಲ್ಪಲ ಇಚ್ಚಿ ಕೆಲವರು ಮಸ್ತ್ ದಾನ ಪುಣ್ಯನ ಅಲ್ಪರಂದಿತ್ತಂಡ ರಾಜ್ಯನ ಕೈತಲ್ಲಿ ಜನ್ಮನ್ ಪಡೆದರು ಬಾಯಿಡು ಬಂಗಾರದ ಚಮಚ ಬಂದ ಕನ್ನಡಾಪನ ಅವು ಸತ್ಯಗೊಟ್ಟು ನಿಕ್ಲೆ ತಿಕ್ಕೊಂಡು ಕಲಿಯುಗೊಟ್ಲ ಸಹ ಮಸ್ತ್ ರಾಜ್ಯನ ಕೈತಲ್ಲಿ ಜನ್ಮ ಪಡೆದರು ಅಕ್ಲೆಗ್ಲ ತಿಕ್ಕೊಂಡು ಅಂಡ ಮಸ್ತ್ ಪ್ರಕಾರದ ದುಃಖ ಒಪ್ಪುಂಡು ಭವಿಷ್ಯದ 21 ಜನ್ಮ ಮುಟ್ಟಗ್ಲ ದುಃಖ ಒಪ್ಪುಜಿ ಏಪಲ ಆರೋಗ್ಯ ತಪ್ಪುಜಿ ಸ್ವರ್ಗುಡು ಬಾಯಿಡು ಬಂಗಾರದ ಚಮಚ ಒಪ್ಪುಂಡು ಮುಲ್ಪ ಅಲ್ಪಕಾಲದ ಸುಖಕ್ಕಾದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ನಿಖಲ್ ನಾವು 21 ಜನ್ಮದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಬುದ್ಧಿಡಿ ರೀತಿ ಕೆಲಸದೇ ತಂದು 5 ಬಕ್ಕ ತೆರಿಪೋಡಾಪನು ಭಕ್ತಿಡು ರಾಜರಾಪುಜಿ ಬಂದತ್ತು ಕೆಲವರು ಕಾಲೇಜು ಆಸ್ಪತ್ರೆಯನ್ನು ಕಟ್ಟವಿರು ಬಂದಿತ್ತನ್ನ ಪ್ರತಿಫಲ ತಿಕ್ಕೊಂಡು ಆಸ್ಪತ್ರೆಯನ್ನು ಕಟ್ಟವಿರು ಬಂದಿತ್ತನ್ನ ದುಂಬುದ ಜನ್ಮಡು ಮಸ್ತ್ ಎಡ್ಡೆ ಆರೋಗ್ಯವಂತ ಆಪೇರು ಮಕ್ಕಳಿಗೆ ಇಡೀ ಆಯಸ್ಸಡು ಜ್ವರನೆ ಬತ್ತಿಚ್ಚಂಡ ಬಂದು ಪಂಪಿರತ್ತೆ ಮಸ್ತ್ ಮಲ್ಲ ಆಯಸ್ಸುಪ್ಪುಂಡು ಮಸ್ತ್ ದಾನ ಇಂಚಿನೇನು ಮಲ್ತದೇರು ಆಸ್ಪತ್ರೆ ಇಂಚಿನೇನು ಮಲ್ತದೇರು ಆಯ್ನದವರ ಆಯಸ್ಸ ಜಾಸ್ತಿ ಆದುಂಡು ಮುಲ್ಪಂತು ಯೋಗರ್ದು ನಿಗುಲು ಸದಾ ಆರೋಗ್ಯವಂತಿರು ಐಶ್ವರ್ಯವಂತಿರು ಅಪಾರು ಯೋಗರ್ದು ನಿಗುಲು 21 ಜನ್ಮಲಿಗೆ ಅಪಾರ ಸುಖನ್ ಪಡಿಪಾರು ದ್ವಂತು ಮಲ್ಲ ಆಸ್ಪತ್ರೆ ಬೊಕ್ಕ ಮಲ್ಲ ವಿಶ್ವವಿದ್ಯಾಲಯ ಆದನು ಬಾಬಾ ಪ್ರತಿಯೊಂದು ಪಾತ್ರೆಯನ್ನು ಮಸ್ತ್ ಎಡ್ಡೆ ರೀತಿಡು ತೆರಿಪವಿರು ಬಾಬಾ ತೆರಿಪೇರು ಏರಿಗೂ ಒಲ್ಪ ಮಜ ಬರ್ಪುಂಡು ಒಲ್ಪ ಮನಸ್ಸಾಪುಂಡು ಅಲ್ಪ ಪೋಲು ವಿದ್ಯೆನು ಓದೋಲಿ ಎಂಗ್ಲ ಸೇವಾ ಕೇಂದ್ರಕ್ಕೆ ಬರೋಡು ಅಕ್ಲ ಕೈತಲು ದಯಗು ಪೋಬರ ಬಂದತ್ತು ಏರಿಗೆ ಒಲ್ಪ ಇಷ್ಟ ಆಪುಂಡು ಅಲ್ಪ ಪೋಲಿ ಪಾತ್ರಂತ ಒಂಜೆ ಆದುಂಡು ಮುರಳಿನ ಓದುದು ಪನ್ಪೇರು ಅಕ್ಲೆ ಮುರಳಿ ಮುಲ್ಪೊರ್ದೆ ಹೋಗ್ಕೊಂಡು ಅಂಡ ಕೆಲವರು ವಿಸ್ತಾರವಾದ ಎಡ್ಡೆ ತೆರಿಪೇರು ನಲ್ಲ ಕೆಲವರು ಕೇವಲ ಓದುದು ಪನ್ಪೇರು ಭಾಷಣ ಮಲ್ಪನಕ್ಲಿಗೆ ಎಡ್ಡೆ ಪ್ರೋತ್ಸಾಹ ಕೊರ್ಪಾದ ಪನ್ಪೇರು ಸ್ವಲ್ಪ ಆಂಡಲ ಭಾಷಣ ಆಂಡು ಬಂದಿತ್ತಂಡ ಸುರುಸುರುಕು ಆಕಲೆ ನಕಲು ಆತ್ಮ ಬಂದ ತೆರಿವಲ್ಲಿ ಪಂಡ ಏರು ಭಾಷಣ ಮಲ್ಪೇರಕ್ಲು ಆತ್ಮ ಅಂತೇರಿ ಬಾಬಾ ಏನೇನ ನೆನಪು ಮಾಡ್ತಾಡ ವಿಕರ್ಮ ವಿನಾಶ ಬೊಕ್ಕ ಪಾವನ ಪ್ರಪಂಚದ ಮಾಲೀಕಾಪರಂದು
ಶಿವಪಾಪ ತೇಲಿపోయారు పంద పనులే ఏత సహజవ తేలిపోయారు చెడ్డ విషయాలు మధురాతి మధుರ ಕಳೆದುപോದು ತಿರುಗದು ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಜ್ಜಿ ಪಿದೆಯಿದ ವ್ಯರ್ಥ ವಿಚಾರನು ಗುರುತು ಏಕಾಂತಡು ಕುರಿತು ಬಾಬನ ನೆನಪು ಮಲ್ಪನ ಪರಿಶ್ರಮನು ಕೂಡ ರಡ್ ಬೊಲ್ಪುಗು ಬೇಗ ಅಲಕದು ವಿಚಾರ ಸಾಗರ ಮಂತರ ಮಲ್ಪಡು ಬೊಕ್ಕ ಚಾರಿಟ್ ಅಂತೂ ಅನ್ನೋದು ಎಂಚ ಭಕ್ತಿ ಮಾರ್ಗಡು ದಾನ ಪುಣ್ಯದ ಮಹತ್ವಕ್ಕೆ ಎಂದೋ ಅಂಜನೆ ಜ್ಞಾನ ಮಾರ್ಗಡು ನೆನಪದ ಮಹತ್ವಕ್ಕೆ ಉಂಟು. ನೆನಪದ ಆತ್ಮನು ಎವರು ಹೇಳ್ದೆ ವೆಳ್ದಿಯಾದ ಮಂತನುಡು ಅಶರೀರಿ ಅಪ್ನ ಅಭ್ಯಾಸ ಮಲ್ಪಡು. ವರದಾನ ಕಂಬೈಂಡ್ ರೂಪದ ಸೇವೆದ ಮೂಲಕ ಆತ್ಮನು ಕೈತಲ ಸಂಬಂಧಡು ಲೆತ್ತೊಂದು ಕನಪನಂಚಿನ ಕಂಬೈಂಡ್ ರೂಪದ ಹರಿಭವ ಕೇವಲ ಶಬ್ದದ ಮೂಲಕ ಸೇವೆ ಮಲ್ಪನೆದ್ದವರ ಪ್ರಜೆಗಳ ಹೊಂದಲೇರು ಅಲ್ಲ ಶಬ್ದದ್ದು ಅಂಚು ಪುನಂಚಿನ ಸ್ಥಿತಿ ಸ್ಥಿತ ಒಂದು 5 ಬೊಕ್ಕ ಶಬ್ದಡು ಬಲೆ ಅವ್ಯಕ್ತ ಸ್ಥಿತಿಯ 5 ಬೊಕ್ಕ ಶಬ್ದ ಈ ರೀತಿ ಕಂಬೈಂಡ್ ರೂಪದ ಸೇವೆ ವರ್ತರಾದ ಮಲ್ಪಡು. ಶಬ್ದದ ಮೂಲಕ ಪ್ರಭಾವಿತ ಅಪನಂಚಿನ ಆತ್ಮ ಮಸ್ತ್ ಶಬ್ದನು ಕೇನ್ನಿರ್ತವರ ಬತ್ತದು ಪೋಪನ ಚಕ್ರಡು ಬತ್ತದು ಬಿಡಪೇರು ಅನ್ನ ಕಂಬೈಂಡ್ ರೂಪಧಾರಿಯಾದಿತ್ತದ ಕಂಬೈಂಡ್ ರೂಪದ ಸೇವೆ ಮಲ್ಪೇರಿಂದಿತ್ತಂದಾಯ್ತು ಏರ್ನನೆಯ ರೂಪದ ಪ್ರಭಾವ ಬರ ಸಾಧ್ಯ ಹೆಚ್ಚಿ. ಸ್ಲೋಗನ್ ಸಾಧನೋಡು ಬೇಹದ ವೈರಾಗ್ಯ ವೃತ್ತಿದ ಸಾಧನೆಯನ್ನು ಮರಜಿ ಮಲ್ತು ಬಿಡ್ಲಿ. ಅವ್ಯಕ್ತ ಸೂಚನೆಗಳು ಸದಾ ಹರ್ಷಿತಾದುಪ್ಪರೆ ತಮ್ಮ ಸ್ವಭಾವವನ್ನು ಸರಳ ಮಂತೊಲ್ಲೆ ಸಹನಶೀಲಲೆ ಏರು ಸಹನಶೀಲ ಜೋಕುಲೇರು ಆಕಲು ತಮ್ಮ ಸಹನಶೀಲತೆದ ಶಕ್ತಿರ್ದು ಎಂಚಿನನೆ ಕಠಿಣ ಸಂಸ್ಕಾರದಕಲು ಎಂಚಿನನೆ ಕಠಿಣ ಕಾರ್ಯವನ್ನು ಶೀತಲಾದ ಮಲ್ತು ಬಿಡ್ಪೇರು ಅತನ ಸಹಜ ಮಲ್ತು ಬಿಡ್ಪೇರು. ಸಹನಶೀಲತೆದ ಗುಣ ಎತ್ತಿನಕಲು ಗಂಭೀರ ಆದಪ್ಪೇರು ఒక ఆడోడు పోపేరు అకలు ఏపల గాబరి అపచేరు ఆడోడు పోదు సఫలతను ప్రాప్తి మల్తున్నారు. చ ఓం శాంతి.